ನಮಸ್ಕಾರ ಮಾತರೆಗ್ಲ ಬೊಕ ಎಂಚಲ್ಲರ್ ನಿಗುಲ್ಪುರ ಮಾತೆರ್ಲ ಸೌಖ್ಯಲ್ಲರಂದ್ ಎನ್ನುವೆ ಯಾನ್ಲ ಸೌಖ್ಯಲ್ಲೇ ಮುಲ್ ಶೌರ್ಯಲ್ಲ ಮಸ್ತ್ ಖುಷಿಟುಲ್ಲೆ ಮಸ್ತ್ ದಿನೋಡ್ದು ಬೊಕ್ಕ ಕೊಡೊಂಜಿ ಹೊಸ ವ್ಲಾಗ್ ದೊಟ್ಟು ಗ್ಯಾನ್ ಪಿರ ಬೈದೆ ಒಂಜಿ ಕಿನ್ಯ ಅಪ್ಡೇಟ್ ಮಾತೆರೆಗ್ಲ ನಿಗ್ಲೇಗ್ ಎನ್ನ ಯೂಟ್ಯೂಬ್ ಚಾನಲ್ ಯಾನ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಹಿಡ್ದು ಶ್ರುತಿ ಶೆಟ್ಟಿ ತುಳು ವ್ಲಾಗ್ಸ್ ಚೇಂಜ್ ಮಲ್ದೆ ಒಂದು ಯಾನ್ ಬೊಕ ಎನ್ನ ಕಣನೆ ಡಿಸೈಡ್ ಮಲ್ತದ ಎಂಕುಲು ನಿಕ್ ಪುದರ್ದಿಯ ಸುರುತ ಯೂಟ್ಯೂಬ್ ಚಾನಲ್ಗ್ಲ ಆರೆ ಪುದರ್ದಿತೀನಿ ದಾದಾಂಡಲ ಯುನೀಕ್ ಉಪ್ಪೋಡು ಹೊಸ ತಿಪ್ಪೋಡು ಪಂದ್ ಮಸ್ತ್ ಎನ್ನದ ಪುದರ್ದಿದ್ದೇರು ಅಂಡ ದಿನ ಪೋಯ್ನಲ್ಕನೆ ಯಾನ್ ವ್ಲಾಗ್ಸ್ ಪುರ ಪಾಡೊಂದಿತ್ತೈತೆ ಎಂಕ್ ಜನಕ್ಲೆ ಪುರ ಅವು ಪನರೆಗ್ ಕಷ್ಟ ಅಂದಿತ್ತು ನಗ್ಲಿಗ್ ಅರ್ಥ ಒಂದಿತ್ತು ಯೂಟ್ಯೂಬ್ ಚಾನಲ್ ದ ಪುದರ್ ಐಕೊಂದು ಸುಲಭವಾದ ನಿಗ್ಲೆಗ್ ಬೇಗ ನೆನಪ್ಲ ಒರಿಯಂಡು ಶ್ರುತಿ ಶೆಟ್ಟಿ ತುಳು ವ್ಲಾಗ್ಸ್ ಪಂದ್ 4 ತಿಂಗಳು ದಿಂಚಿ ಯಾನ್ ದಾಲ ವ್ಲಾಗ್ಸ್ ಅಪ್ಲೋಡ್ ಮಲ್ದ ಜತೆ ಅಂಡ ಡೈಲಿ ಏನಾಂಡಲ ಕಂಟೆಂಟ್ ತಿಕ್ಕೊಂಡು ಎಂಕ್ ರೆಕಾರ್ಡ್ ಮಲ್ತೊಂದೆಲ್ಲೆ ಎಡಿಟ್ ಮಲ್ಪರೆ ಇಂಕೊಂಚೂರು ಟೈಮ್ ಸರಿ ಕಟ್ಟ ಒಂದಿತ್ತು ಜಿ ಒಂದು ಬಿಜಿಕ್ರೆ ಅಡ್ತದ ಒಟ್ಟು ಮಲ್ಪುನ ವೀಡಿಯೋಲಾತೆ ಮಸ್ತ್ ಸಮಯದ ಉಮ್ಮೆ ಯಾನ್ ರೆಕಾರ್ಡ್ ಮಲ್ತಿತ್ತೆ ಮರಿಯಾಲ ಪುರ ಶುರು ಹೊಡ್ದುಂಬು ರಡ್ ಮುಜಿ ತಿಂಗೋಲ್ ಆಣ್ ತೋಜುಂಡು ಅದಾಗ ಯಾನ್ ವಿಡಿಯೋ ಮಲ್ಪನಾಗ ಅಗುಲ್ ಕೇಂಡೆರು ಇದಾದ ಮಲ್ತೊಂದುಲ್ಲ ಈಗ ಮಂಡ ಒಂದು ಯಾನ್ ಯೂಟ್ಯೂಬ್ ಪಾಡು ಅಂದ್ ಅಗ್ಲಿಗೆ ಅದಾಗ ಪ್ರಾಮಿಸ್ ಮಲ್ದಿತ್ತೆ ಅಂಡ ಎಂಕ್ ಮಸ್ತ್ ಬೇಜಾರಾವೊಂದುಂಡು ಟೈಮ್ ಇಡ್ ಒಂದು ಅಪ್ಲೋಡ್ ಮಲ್ಪರೆ ಐಜಿ ಒರ ಎನ್ನದ್ಲೆತ್ತೆ ಯಾನ್ ದುಂಬು ಪುರ ಮಲ್ದಿತ್ತಿನ ವಿಡಿಯೋಸ್ ಬೊರ್ಚಿ ನನ್ನ ದಾಯಗ ಅಪ್ಲೋಡ್ ಮಲ್ಪುನು ಐಕ್ ಟೈಮ್ ಆಂಡ್ ಲೇಟ್ ಆಂಡ್ ಪಂದ್ ಅಂಡ ಯಾನ್ ಬೊಕ್ಕ ಒಂಜಿ 2-3 ದಿನಟು ಎನ್ನರೆ ಶುರು ಮಲ್ತೆ ಮಲ್ಲೇಜಿ ಲೇಟ್ ಆಂಡಲ ಒಂದೊಂಜಿ ಮೆಮೊರಿ ಎಂಕ್ ಯಾಪೋಗ್ಲ ನನ್ನ ಎದುರು ಪೋದು ತೂವರೆ ಹಾಪುಂಡು ಎನ್ನ ಮಗೆ ಶೌರ್ಯ ಮಲ್ಲ ಎಡ ಆಯ್ಗ್ಲೊಂದು ತೂನಗ ಖುಷಿ ಹಾಪುಣತೆ ಆ ಏನ ಪುರ ಮಲ್ತೊಂದಿತ್ತೆ ಎಂಕ್ ವಿಡಿಯೋ ರೆಕಾರ್ಡ್ ಮಲ್ಪುನ ಬೊಕ್ಕ ಎಡಿಟ್ ಮಲ್ಪುನ ಮಸ್ತ್ ಸುಲಭ ಅಂದ್ ಎನ್ನುಂಡು ಅಣ್ಣ ಒಂದು ವಾಯ್ಸ್ ಓವರ್ ದ ಬೇಲೆ ಉಂಡತೆ ಇತ್ತೆ ಯಾನ್ ಪಾತೆರೊಂದುಲ್ಲೆ ಅವು ಪುಡ ವಿಡಿಯೋ ರೆಕಾರ್ಡ್ ಆಯ್ನೆ ಬೊಕ್ಕ ಎಡಿಟ್ ಮಲ್ಪುನಾಗ ಯಾನ್ ಐಕ್ ವಾಯ್ಸ್ ಕೊರ್ಪಿನಿ ಆ ವಾಯ್ಸ್ ಓವರ್ ದ ಕೆಲ್ಸ ಮಸ್ತ್ ಕಷ್ಟದ ಕೆಲ್ಸ ಅಂದ ಇಟ್ಕೊಬ್ಬರೆ ಕೊರ್ಲೆ ಒಡೆ ಬೂರುವ ಆಂದ್ ಶೌರ್ಯ ಅನ್ನಲ್ಪರಲ್ಲಿ ಬೊಕ್ಕ ಕುಡೊಂಜನೆ ಕಾದು ಐಕೊಂಜಿ ಶಾಂತ್ ರೂಮ್ ಕುಲೊಂದು ದಲ ಶಬ್ದ ಪುರೈಪರಲ್ಲಿ ಐಟ್ ಕುಲೊಂದು ಯಾನ್ ಪಾತೆರೋಡ್ ಹಾಪುಂಡು ಅಂಚ ತಂಟೆ ಮಲ್ತೊಂದಿಪ್ಪ ನಿಗುಲ್ ತೂವೊಂದಿಪ್ಪೊಲಿ ಒಂದೊಂಜಿ ವಿಡಿಯೋಡು ಇನ್ನಿತ ವ್ಲಾಗ್ಡ್ ಎನ್ನ ಜೀವನಡು ಈ ಮುಜಿನಾಲ್ ತಿಂಗೊಳ್ಳಿ ಏನ ಪುರ ಆಂಡ್ ಏನ ಪುರ ಎಕ್ಸ್ಪೀರಿಯನ್ಸ್ ಮಲ್ತೆ ಒಡೆ ಪುರ ಪೋಯ ಪಂದೊಂಜಿ ಕಿನ್ಯ ಗ್ಲಿಮ್ಸ್ ಕಿನ್ಯ ವಿಡಿಯೋ ಪಾಡ್ದು ನಿಗ್ಲೆಗ್ ಯಾನ್ ತೊಜಪಾನ್ ಪೋಪೆ ಈ ವರ್ಷ ಉಂಡತೆ ಈತು ಪ್ರೋಗ್ರಾಮ್ ಇತ್ತನ್ ಪನ್ನಾಗ ಎಂಕುಲ್ ಫುಲ್ ಬ್ಯುಸಿ ಇತ್ತ ಮಿಸ್ಟರ್ ಶೆಟ್ಟಿಲ ಊರಿಗೆ ಬತ್ತಿತ್ತೇರು ದಯಪಣ್ಣಗ ಆರ್ನ ಅಮ್ಮನ ಊರುಡು ಹೆಜ್ಜೆ ಮಾಡಿಡು ಒಂಜಿ ಊರ್ದ ಕೋಲ ಇತ್ತಂಡು 2-3 ದಿನ ಆರು ಊರುಡಿತ್ತೇರು ಅಂಚಾದ ಎಂಕುಲ್ ಕೆಲವು ದೇವಸ್ಥಾನಲೆಗ್ಲ ಪೋದ್ ಬತ್ತ ಶೌರ್ಯಲ ಮಸ್ತ್ ಖುಷಿಟಿತ್ತೆ ಆಯ್ಗೆ ಎಂಕುಲ್ ಸುರು ಬೀಚಿಗೆ ಲೆತೊಂದ್ ಪೋಯ್ನಿ ಅಂಚ ನೆಡ್ದುಮ್ಲ ಲೆತೊಂದ್ ಪೋದಿತ್ತೆ ಅದಾಗ ಕಿನ್ನೆ ಐತೆ ಒಂದು ಫಸ್ಟ್ ಟೈಮ್ ಆಯ್ನಾತಿಗೆ ಪೊಯ್ಯಡ್ ಪುರ ನಡ್ತೊಂದ್ ಪೋಯೆ ಸುರುಕಾಯಗ್ ಪೋಡ್ಗೆ ಅಂಡ್ ಬೊಕ್ಕ ಮಸ್ತ್ ಖುಷಿ ಅಂಡ್ ಒಡೆ ಮುಟ್ಟ ಪನ್ನಗಾಯ ಪಿರ ಇಲ್ಲಕ್ ಪೋರೆಗೆ ಕೇನೊಂದಿತ್ತಜಿ ಬರ್ಸ ಶುರುವಾಪಿನೇ ತಟ್ಟು ಮಾತೆರ್ಲ ಉಬರ್ ಗುದ್ದಾರೆ ಬಲ್ತೊಂದಿತ್ತೇರು ದುಮ್ಮದ ಟೈಮ್ ಇಟ್ ಪನ್ಪಿನಿ ಯಾನ್ ಅಂಡ್ ಐತೆ ಮಾತೆರ್ಲ ಅಗಲಗಲ ಜೀವನ ಬಿಸಿ ಇಲ್ಲೇರು ಎರ್ಲ ಪೋಪುಜೇರು ಬಕೇರೆಗ್ಲ ಇಂಟ್ರೆಸ್ಟ್ ಲಿಜ್ಜತೆ ಅಂಚ ಪಪ್ಪ ಬಂಡೇರು ಪೋಯ್ವರ ನಮ್ಮ ದೆಂಜಿ ಉಂಡ ತೂದ್ ಬರ್ಕಂದ್ ಗಮ್ಮತ್ತು ಬಂಡೇರು ಯಂಗನ್ ಲಕ್ಕೊಂದ್ ಪೋಯ್ ಯಾರ್ನಟ್ಟು ಇಂಕುಲ್ ಇರುವೇರೆ ಒಂಜಿ ಮಲ್ಲ ಬೆಟ್ರಿ ಬತ್ತೊಂದು ತೂನಾಗ ಕೆಲವು ದೆಂಜಿಲು ಬಲ್ತೊಂದಿತ್ತ ಬೊಕ ಐಕುಂಡತೆ ತೆರಿದಿನಗುಲೆ ಬೋಡು ಈ ಮಾಟದೊಲ್ಲೆ ಪುರ ಕೈ ಪಾಡ್ದಗುಲ್ ಮಲ್ಲ ಮಲ್ಲ ದೆಂಜಿನ ಪುರ ಒಯ್ಪುರು ಹೆಂಗ್ ಗೊತ್ತುಂಡು ದುಂಪುರೆ ಅಂತ ತೂವೊಂದಿತ್ತೆ ಇತ್ತೆ ಎಂಚ ಪುರ ತೂವರೆ ತಿಕ್ಕು ಜತೆ ಉಡಂಜಿ ಬೇಜಾರ್ದ ವಿಷಯ ಏನಪ್ಪನ್ನಾಗ ನಮಕ್ ದುಂಬು ಖುಷಿ ಕೊರೊಂದಿತ್ತಿನಂಚಿತ್ತಿನ ಕೆಲವು ವಸ್ತುಲು ಇತ್ತೆ ಮಸ್ತ್ ಕಮ್ಮಿ ಆಂದುಲ್ಲ ಉದಾಹರಣೆಗೆ ಒಂದು ಕಲ್ಲಲಾಂಬು ಇತ್ತೆ ತುವರೆ ನಿಜ್ಜಿ ಓಲ್ಪೊಂಡಲ ಈ ಸಲ ಕಲ್ಲಲಾಂಬುಲ್ ಎಂಕ್ಲೆಗ್ ಆತ ತಿಕ್ಕದಜಿ ಒಂದು ನಮನಲ್ಪ ಇಂಚನ ಅತ್ ಬೇತೆ ಕಡೆಟ್ಲ ಇಂಚ ಪುರ ವಸ್ತುಲು ಕಮ್ಮಿ ಆಂದುಲ್ಲನ ಗೊತ್ತು ಜೇಂಕ್ ಒಂಜಿ ಪುಂಡಿದ ಆತ ತಿಕ್ಕಂಡು ಐತ ಕೈಪ್ ಮಲ್ಪರೆ ಆಯ್ ಜೇಂಕ್ಲೆ ದಯಬಂಡ ಇಟ್ಟು ಕೆಲವೊಂಜಿ ತೆಟ್ಟು ಲಾಂಬುಲ ಎತ್ತಂಡು ಬೊಕ್ಕ ರಜತ ಸಮಯ ಅಲ್ಲ ನಮ್ಮ ಕಸಿನ್ಸ್ ನಗುಲು ಬೊಕ್ಕಾಗಲ ಜೋಕುಲು ಮಾತೆರ್ಲು ಊರು ಬತ್ತಿತ್ತೇರು ಬಾರಿ ಗಮ್ಮತ್ತಾಂಡಿ ಈ ಸಲ ಶೌರ್ಯಲ ಮಲ್ಲ ಒಂದಿಲ್ಲತೆ ಅಗಲಟ ಗೊಬ್ಬೊಂದ್ ಪುರೈತೆ ಈ ಸಲ ಟೈಮ್ ಎಂಚ ಪೋಣ್ ಬಂದೇ ಗೊತ್ತಾಯ್ಜಿ ಇಲ್ಲದ ಮಾತಾ ಸದಸ್ಯರ್ಲ ಸೇರ್ದು ಎಂಕುಲು ಗುಜ್ಜೆನ್ ಜತ್ತ ಬೊಕ್ಕ ಕಾಟು ಕುಕ್ಕುಲು ತಿಕ್ಕೊಂಡತೆ ಅವೇನ್ ತಿಂಡ ಏತು ಪುರ ಪುರ್ಲುದ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡ್ ಪಣ್ಣಾಗ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ಇತ್ತೆಲ್ಲ ಎನ್ನದು ನಾನು ಎದುರು ಪೋದು ಎಂಕುಲು ಈ ವಿಡಿಯೋ ತೂನಾಗ ಅದಾಗ ಏತು ಖುಷಿಯಾರ ಸಾಧ್ಯ ಉಂಡತೆ ನಮ್ಮ ಮಾತಾ ತುಳುನಾಡ್ದಾಗಲ್ನ ಇಲ್ಲಾಡು ವರ್ಷಗ್ ಹೊರಾಂಡಲ ಗುಜ್ಜದ ಗಟ್ಟಿ ಒಂಜಿ ಕಂಪಲ್ಸರಿ ಟ್ರೆಡಿಷನ್ ಅಂದೆ ಪನೊಲಿ ಅಂಚ ನಮ್ಮ ಎಲ್ಲಡ್ಲ ಈ ಸಲ ಮಲ್ತಿತ್ತೇರು ಕಂಡದ ಮದ್ಯಡು
ಕೆಲವು ಪೈನಾಪಲ್ದ ಗಿಡಕುಲುಲ್ಲ ಅವ್ಲು ಮಸ್ತ್ ಪೈನಾಪಲ್ ಪರಂದನ್ ಪಂದು ಯಾನ್ ಬೊಕ್ಕ ಪಪ್ಪ ಶೌರ್ಯಾನ್ ಲೆತ್ತೊಂದಡೆ ಪೋಯ ತೂಕ ರಡ್ಡು ಪತೊಂದ್ ಬರ್ಕ ಪಂದ್ ಆ ಗಿಡ ತೊಂಡತೆ ಎರ್ಲ ಆರೈಕೆ ಮಲ್ಪುಜೇರ್ ಐತ ಎರ್ಲ ಟೇಕ್ ಕೇರ್ ಮಲ್ಪುಜೇರ್ ಆಂಡಲವ್ ತನ್ನಾತಿಗೆ ಬುಳೆ ಒಂದುಂಡು ದಯಪಣ್ಣ ಸುತ್ತ ಕಂಡ ಉಂಡತೆ ಬೋಡಾಯ್ನಲ್ಕ ನೀರು ಗೊಬ್ಬರ ಪುರ ತಿಕ್ಕೊಂಡು ಬೊಕ ಮಸ್ತ್ ಪೈನಾಪಲ್ ಕೊರೊಂದುಂಡು ಫ್ರೆಶ್ ಕೆಮಿಕಲ್ ಪುರ ಪಾಡಂದಿನ ಅಂಚೆಂಗ್ಲೆ ರಡ್ಡ ತಿಕ್ಕೊಂಡು ರಡ್ಡ ಎಂಕುಲು ಇಲ್ಲ ಪತೊಂದ್ ಬತ್ತ ಮೊರಣಿ ಎಂಕಲ್ನ ತಂಬಿಲಾಂಡ್ ಒಂದು ಆನೆದ ವಿಡಿಯೋ ಆದುಂಡು ಶೌರ್ಯತಲೆ ಬಲ್ತೊಂದು ಪೋಪಿನಿ ಬೇಗ ಬೇಗ ಪರೆಯಲ್ಲಾಗ ಪೋಂದುಲ್ಲ ಅವಳು ನಮ್ಮ ದೈವ ದೇವರುಲ್ಲೆರತೆ ಅವಳು ಪೂಜೆ ಪುರ ಆದ್ ಬೊಕ್ಕ ಇಲ್ಲಾಗ ಪಿರ ಬರ್ಪ ಓರ ಬರ್ಸ ಶುರುವಾಂಡತೆ ಓಲ ಕಾರ್ಯಕ್ರಮ ದಿವರೆ ಪೋಡಿಗೆನೆ ಆಪುಂಡು ಅಂಚನೆ ನಮ್ಮ ತಂಬಿಲಲ್ಲ ಬರ್ಸದ ಸೀಸನ್ ಬತ್ತನ್ ಬಾರಿ ಪೋಡ್ತು ಮಲ್ತೀನಿ ಆ ಫಂಕ್ಷನ್ ದಾಯಪಂಡ ಜೋರ್ ಬರ್ಸತ್ತಂಡ ಜನಕ್ಕುಲು ಬರ್ಪುಜರತೆ ಅಂಡ ದೇವರ ದಯಟ್ ಆನಿ ಒಂಚೂರು ಕಮ್ಮಿ ಇತ್ತಂಡು ಪೊರ್ಲುಡೆ ಅಂಡ್ ನಮ್ಮ ಪ್ರೋಗ್ರಾಮ್ ಕೋಡೆತ್ ಮರಣಿ ಬಾರಿ ಒಂಜಿ ಶೋಕುದ ದೊಂಬಿತ್ತಂಡು ಇತ್ತ ರಡ್ಡ ದಿನೊಡಿಂಚಿ ಬರ್ಸ ಬರೊಂದುಂಡತೆ ಒಂದು ಲೇಟೆಸ್ಟ್ ವ್ಲಾಗ್ ಆದುಂಡಿ ಅನ್ನ ಯಾನ್ ನನ್ನ ಇಂಚನೆ ಕಂಟಿನ್ಯೂ ಮಲ್ಪೊಡ್ ಪಂದ್ ಎನ್ನದೆ ಇದ ಮುಟ್ಟದ ನಿಗ್ಲೆಗ್ ಪೂರ ತಜಪಾಯ ಏನ ಪೂರ ಆಂಡ್ ಈತ್ ಸಮಯಡ್ ಪಂದ್ ಮೊರಣಿ ಪಣ್ಣ ಗುರುವಾರ ಬಾರಿ ಶೋಕದ ಒಂಜಿ ದೊಂಬಿತ್ತು ಅಂಚದ ಯಾನಿನಿ ಒಂಚೂರು ಡೀಪ್ ಕ್ಲೀನಿಂಗ್ ಮಲ್ಪುಗ ಇಲ್ಲದ ಹಾಸಿಗೆ ಬೊಕ ತಲೆಮ್ದ ಕವರ್ಲೇನ್ ಅರ್ದದ್ ಪೂರ ದೊಂಬುಡ್ ನುಂಗರೆ ಪಾಡಿಗೆ ಇಡೀ ಒಂಜಿ ದಿನ ತಾಗದುಂಡು ಎಂಕ್ ಡೀಪ್ ಕ್ಲೀನಿಂಗ್ ಮಲ್ಪರೆ ಇಂಚ ಡೈಲಿ ಬೇಲೆ ಮಲ್ತನುಂಡತೆ ಜಿಮ್ಮು ಬೋಪಿನ ಅಗತ್ಯನೆಜಿ ಏತು ಬೆಗತ್ತು ಪೋಂಡು ತುಲೆ ಶೋಕೇಸ್ಲ ಮಸ್ತ್ ಒಂಚೂರು ಗಜಿಬಿಜಿದಲ್ಕ ಇತ್ತಂಡು ಅಲ್ಪ ಮರ್ದದ ಡಬ್ಬೆ ಅವು ಮಾತ್ರೆ ಒಂದು ಪುರ ಇತ್ತಂಡು ಬಾಲೆ ಇತ್ತಿನಲ್ಪ ಹಿಂಗೆ ಮಸ್ತ್ ಪೋಡಿಗೆನೆ ಆಪುಂಡು ಆಯ್ ಪುರ ಪೆಜ್ಜಿದ್ದು ತಿನ್ಪೇತೆ ಗೊತ್ತಾಪುಜಿ ಅಂಚ ಅವೇನು ಒಂಚೂರು ಕ್ಲೀನ್ ಮಲ್ಪುಗಂದಿನ್ಯೆ ಅವು ಯಾನ್ ಪಂಡತೆ ಶೌರ್ಯ ಬತ್ತಿ ಬೊಕ್ಕ ಎಂಕ್ ಕಂಟಿನ್ಯೂಸ್ ಬೇಲೆ ಮಲ್ಪರೆ ಆಪುಜಿ ಎಂಕ್ ಡಿಸ್ಟ್ರಾಕ್ಟ್ ಮಲ್ತೊಂದಿಪ್ಪುವೆ ಅವೇ ಯಾನ್ ವ್ಲಾಗ್ ಮಿನಿ ಮಲ್ಪರೆ ಪೋಂಡ ಇಂಕ್ ಅಲ್ಪ ಕ್ಯಾಮರಾ ಪುರ ಸೆಟ್ ಮಲ್ಪಡಾಪುಣ್ತೆ ಇಂಬೆ ಅವೇನು ಪತ್ತೊಂದು ಬಲ್ಪುನು ಟ್ರೈಪಾಡನ್ ಪುರ ಆಯನ ಪಿರೋಡಿ ಯಾನ್ ಬಲ್ಪುನು 1 ಗಂಟೆಡ್ ಮಲ್ಪುನ ಕೆಲ್ಸ ಎಂಕ್ 3 ಗಂಟೆ ತಾಗೊಂಡು ಅವು ಸತ್ಯ ವಿಷಯ ಪನೊಂದುಲ್ಲೆ ಅಮ್ಮ ಪಪ್ಪನಗುಲು ಕಿದತ ಕೆಲ್ಸ ಪೆತ್ತಲೇನು ದೇವರೊಂದು ಬರ್ಪಿನ ಬೊಕ್ಕ ಬೆನ್ನಿ ಪುರ ಸ್ಟಾರ್ಟ್ ಆತಂತೆ ಅಂಚಾಗುಲು ಪಿದೆ ಬಿಸಿ ಪೇರು ಎಂಕದಲ್ಲ ಕೆಲಸ ಮಲ್ಪರೆತ್ತಂಡ ಜನ ಕೆಲಸಲ ಬಾತ್ರೂಮ್ ಪೂರ ಎತ್ತಂಡ ಶೌರ್ಯನ್ ಒಂಜಿ ತೊಟ್ಟಿಲಿತ್ತಂಡು ಕಂಡಿಡ್ದು ಕಂಡಿಗೆ ಎಂಕುಲು ಹಾಲಿಡ್ ಕಟ್ಟದಿತ್ತ ಸೀರೆದ ಐಟ್ ಯಾನ್ ಮಲ್ತದು ಎನ್ನ ಕೆಲಸ ಮಲ್ತೊಂದಿತ್ತಾನ ಅಂಡೈತೆ ಅವು ಗೆಪ್ಪೋಡಾಂಡು ಸೀರೆದ ಅವನಾಗ ಕುಸ್ತಿ ಮಲ್ಪರೆ ಶುರು ಮಲ್ದೆ ಆ ಸೀರೆಡ್ದು ಕೆಲಸಲ ಪಿದೆ ಲಾಗಿದೆ ಅಂಚದ ಒಂಚೂರು ಪೋಡಿಗೆ ಹಾಪುಂಡು ಮಂಡೆಗೆ ಪುರ ತಾಗಂಡ ಆತೆ ಅಂಚದ ಎನ್ನ ಇತ್ತೆ ಡ್ಯೂಟಿ ಆಯ್ನ್ ತೂವೊಂದೆಪ್ಪು ನಾನೇ ಟೆಂಪರರಿಗೋಸ್ಕರ ಎಂಕುಲು ಸೀಲಿಂಗ್ ಒಂಜಿ ಹುಕ್ಕು ಪುಣತೆ ಐಕೊಂಜಿ ಸೀರೆ ಕಟ್ಟಿಯ ಐಟಾಂಡಲ ಕುಲ್ಲಾಡು ಪಂದು ಆಂಡಾಯ ಐಟಿಡ್ಲ ಪಿದೆ ಬೈದೆ ಇಡೀ ದಿನ ಪಾಪ ಆಯ್ಗಲ ಬೋರ್ ಆಪುಂಡು ಒರಿಯತೆ ಎರಾಂಡಲ ಜೋಕ್ಲು ಇತ್ತಡ ಬರೀಟ್ ಗೊಬ್ಬೊಂದು ಖುಷಿ ಆಪುಂಡು ಆಯ್ಗ್ ಎಂಕಲಾನೆ ಮೋನೆ ತೂತುದು ಆಯ್ಗಲ ಬೇಜಾರ್ ಬತ್ ಪೋಪುಂಡು ಅಂಚ ಪಿದೆ ಪುರ ವಾಕಿಂಗ್ ಲೆತ್ತೊಂದು ಪೋಪೆನ್ ಅನ್ನ ಸೈಕಲ್ ಉಂಡು ಐಟಾಯನ್ ನೂಕೊಂದು ಪೋಪೆ ಇಂಚನೆ ಬುಡಿಯಾಡುಂಡತೆ ಬಲ್ತೊಂದು ಪೋಪೆ ಕೈಕ್ ತಿಕ್ಕುಜೆ ನೆಟೆ ಏತು ಮಜ್ಜಿಗೆ ಸೊಪ್ಪುದ ಗಿಡ ಕೊಡ್ಡಿದುಂಟುಲೆ ಬಲ್ಲದಲ್ಕ ಆದು ಪೋತುಂಡು ಒಂದೇನ್ ಚಾಕ್ ಪುರ ಪಾಡ್ದು ಪಂಡ ಶಿತಕ್ ಪುರ ಎಡ್ಡೆ ಅಂದು ಪನ್ಪೇರು ಅಂಚನೆ ಉಷ್ಣಲ ಜಾಸ್ತಿ ಪರ್ರೆ ಬಲ್ಲಿ ನಿಗ್ಲೆಗ್ ನೆನಪುಂಡೆ ನಿಗುಲು ಇಂಚ ಮಲ್ತೊಂದಿತ್ತಿನ ಎಂಕ್ ಮಾತ್ರ ಸರಿ ನೆನಪುಂಡು ಯಾನ್ ಬೊಕೆನ್ನ ಫ್ರೆಂಡ್ಸ್ ನಗುಲ್ ಪುರೊಂಡತೆ ಪಾದೆಗ್ ಕೆಂಪು ಕಲ್ಲಡಿಂಚ ಬರೆಯೊಂದಿತ್ತ ಐಟ್ ಡ್ರಾಯಿಂಗ್ ಪುರ ಮಲ್ತೊಂದಿತ್ತ ಬರ್ಸ ಬತ್ತಿ ಬೊಕ್ಕ ಬಲ್ಲೆದಲ್ಕನೆ ಪುರ ಕೊಡ್ಡಿನತೆ ಗಿಡಕುಲ್ ಬೊರ್ಚಾಂದಿನ ಪುರ ಅಂಚ ನೆಟೆ ಕೆತ್ತದು ಪುರ ಕ್ಲೀನ್ ಮಲ್ತೊಂದುಲ್ಲೇರು ಜಾಸ್ತಿ ಬಲ್ಲದಲ್ಕ ಇತ್ತಂಡ ಐಟ್ ವಿಷ ಜಂತುಲು ಪುರ ದೆಂಗದು ಕುಲ್ವ ಇವಾಗ ಕೈಕಂಜಿ ಕಟ್ಟು ನಗಲೆಲ್ಲ ಪೋಡಿಗೆ ಒಂದು ಕ್ಲೀನ್ ಮಲ್ತಂಡ ಸೇಫ್ ಅತೆ ಇದೇ ವಾಕ್ ಪೂರ ಮಲ್ತದ ಇಲ್ಲಾಗ ಬತ್ತ ಆತ್ ಪೊರ್ತಾನಾಗ ನಮ್ಮ ಶೌರ್ಯ ಬಾಬು ನಮ್ಮೂಲು ಕುಸ್ತಿ ಶುರು ಆತಂಡು ಯಾನ್ ಪೂರ ಶೋಕಡ್ ಕವರ್ ಪಾಡ್ದಿತ್ತತೆ ಸೋಫಾನು ಅವೇನು ಪೂರಾಯ್ ಹಾಳು ಮಲ್ತದುಲ್ಲೆ ತುಲೆ ತಾರೇಡ್ ಪೂರ ಮುಂಗೆ ಬರ್ನಾಗ ಪೊಂಗ ಆಪುಣತೆ ಅಂಚನೆ ತಾರಿದ ಒಂಜಿ ಮರಟ್ ಅವು ಕಾಯಿ ಆಪುಂಡು ಐಟ್ಲ ಇಂಚನೆ ಅವು ನುಂಗುದು ಬರ್ಸದ ಟೈಮ್ಡ್ ಬೇರ್ ಕೊಡ್ಡಿದ್ದು ಪೊಂಗ ಆಪುಂಡು ಅವು ಪಪ್ಪ ಪತ್ತೊಂಬತ್ತಿತ್ತೇರು ಅವೇನೊಂಚೂರು ಟೇಸ್ಟ್ ಮಲ್ತ್ಯಾನು ಶೋಕ್ ಇಪ್ಪುಂಡು ದುಂಪುರ ತಿನ್ನತ್ತೆ ಅಡ ಹಿಂಗೆ ಆತ ಇಷ್ಟ ಆಪುಜಂದು ಮೀದು ಪೂರ ಫ್ರೆಶ್ ಆದ್ ಬತ್ತ ಯಾನ್ ಬೊಕ ಶೌರ್ಯ ಪೂರ ಬೇಲ್ಯಾಂಡ್ ಒಂಜಿ ರೂಮ್ ಕ್ಲೀನ್ ಮಲ್ಪರೆ ಬಾಕಿ ಇತ್ತಂಡು ಕುಂಟು ಪೂರ ಮಡ್ಪು ನಾವು ಪೂರ ರಪ ಮಲ್ತೆ ನಾ ಬಾಲೆ ಬರೀ ಟೆಂಕ್ ಕಂಪನಿ ಕೊರೊಂದಿತ್ತೆ ಅಂಚದನ್ನ ಬೇಗ ಅಂಡ್ ಬೇಲೆ ಪೂರ ಬಾಲೆತ್ತಿ ನೆಡ್ದಾಸರದು ರೂಮುಡ್ ಜಾಸ್ತಿ ವಸ್ತು ದಿವರ ಆಪುಜಿ ಆಂಡ್ ಅದೊಂದೊಂಜಿ ಟೇಬಲ್ ಕಂತ ದಿಯೆ ಎಂಕ್ ಕೆಲಸ ಮಲ್ಪರೆ ಪೂರ ಸುಲಭ ಆಪುಂಡು ಪಂದ್
ಅಂಚನೆ ಇನ್ನಿತ ವ್ಲಾಗ್ ಈತೆ ನನ್ನ ನಿಗ್ಲೆಗ್ ಬೇಗನೆ ಕೊಡಂಚಿ ಹೊಸ ವ್ಲಾಗ್ ದೊಟ್ಟುಗ್ ತಿಕ್ಕುವೆ ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.